ಹಾಯ್ ಫ್ರೆಂಡ್ಸ್, ಮಾತೆರೆಗ್ಲ ನಿಕಲ್ನ ಅನುಪಮ ಮಲ್ಪುನ ಆರ್ತಿ ಬೆತ್ತಿದ್ದ ಸೊಲ್ಮೆಲು. ಇನಿ ಯಾನ ಶುಕವನಗ್ ಪಿದಡ್ದೆ. ಅವಳು ಪೊರ್ಲು ಪೊರ್ಲುದ ಪಕ್ಕಿಲು ಬೊಕ ಗಿಳಿ ಪುರೊಂಡಿಗೆ ಅಂಚೆನೆ ಕೈತಲ್ಡ್ ಬೋನ್ಸೈ ಗಾರ್ಡನ್ಲ ಉಂಡು. ಅವೆಲ್ಲ ತೂದು ಬರ್ಕತೆ ನಿಕುಲ್ಲ ಬಲೆ ಎನ್ನೊಟ್ಟಿಗೆ. ಇತ್ತೆ ಎಂಕುಲು ಶುಕವನದ ಕೈತಲ್ ಪೋಂದುಲ್ಲ. ಶುಕವನ ಉಪ್ಪುನು ಮೈಸೂರುಡು. ಮೈಸೂರು ಸಿಟಿ ಹಿಡ್ದು 4 5 ಕಿಲೋಮೀಟರ್ ಉಂಡು. ಅಂಚೆನೆ ಚಾಮುಂಡಿ ಬೆಟ್ಟಡ್ದು ಬರ್ಪುನಂಡ ನಂಜನಗೂಡು ಬೊಕ ಊಟಿ ರೋಡ್ ಅದು ಬರೋಡು. ಅಂಚೆನೆ ನಿಕುಲು ಗಾಡಿಡ್ ಬರ್ಪುನಂಡ ಗಾಡಿನ ಉಲಾಯಿ ಬುಡ್ಪೇರು. ಉಲಾಯಿಡ್ಲ ಮಸ್ತ್ ಜಾಗ ಉಂಡು, ಪಾರ್ಕಿಂಗ್ಲ ಮಸ್ತ್ ಜಾಗ ಉಂಡು. ಆರಾಮಾಡ್ ಪಾರ್ಕ್ ಮಲ್ತದು ಉಲಾಯಿ ಪೋಲಿ. ಎಂಕುಲಿತ್ತೆ ಉಲಾಯಿ ಪೋಂದುಲ್ಲ. ಉಲಾಯಿ ಪೋನಗನೆ ಪಕ್ಷಿಲೇನ ಮೂರ್ತಿಲ್ ಪೂರ ಅವ್ಲಿತ್ತುಂಡು. ಅಂಚೆನೆ ಒಂದು ಕಾಂಡೆ 10 ಗಂಟೆ ಹಿಡ್ದು 12:30 ಮುಟ ಉಂಡು. ಮಧ್ಯಾಹ್ನ 3:30 ಹಿಡ್ದು 5:30 ಮುಟ ಓಪನ್ ಉಪ್ಪುಂಡು. ಅಂಚೆನೆ ಬುಧವಾರದಾನಿ ರಜಾ ಉಂಡು. ಶುಕವನ ಅತ್ತಂದೆ ಮೂಲು ಬೊನ್ಸಾಯಿ ಗಾರ್ಡನ್ ಉಂಡು, ಮ್ಯೂಸಿಯಂ ಉಂಡು, ದೇವಾಲಯಲ ಉಂಡು. ಕಾಂಡೆ ಬತ್ತನ ಆರಾಮಡು ಪೂರೆನ್ಲ ತೂದು ಪೋಲಿ. ಅಂಚೆನೆ ಒಂದಿನ ಸ್ಥಾಪನೆ ಮಲ್ತಿದಿನಾರು ಅವಧೂತ ದತ್ತಪೀಠ ಶ್ರೀ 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 ಗಣಪತಿ ಸಚ್ಚಿದಾನಂದ ಸ್ವಾಮೀಜಿ ಪಂಡದ. ಶುಕವನಗು ಪೋಯರೆ ದಾಲ ಟಿಕೆಟ್ ದಾಲ ಇಜ್ಜಿ, ಎಂಟ್ರೆನ್ಸ್ ಫೀಸ್ ಇಜ್ಜಿ, ಆರಾಮಡೆ ಪೋಲಿ ಪೂರೆರ್ಲ. ಇತ್ತೆ ಎಂಕುಲು ಉಲಾಯಿ ಪೋಂದುಲ್ಲ. ಪೋನಗನೆ ಅವಳು ಕುದುರೆ ಪೂರ ಇತ್ತುಂಡು, ಕುದುರೆ ರೈಡ್ಲ ಮಲ್ತೊಂತೇರು. ಐಕ್ ಪೂರ ಕಾಸು ಕೊರೊಡು. ಎಂಕಲು ಪೊರ್ತಾಂಡು ಪಂಡದು ಉಲಾಯಿ ಪೋಂದುಲ್ಲ. ಇತ್ತೆ ಬೊಕ್ಕ ತೂಕ ಅವೇನು ಪೂರ ಅಂದು. ಇತ್ತೆ ಯಾನು ಶುಕವನದ ಉಲಾಯಿ ಪೋಂದುಲ್ಲೆ. ಪೋನಗನೆ ಎಂಕ್ಲೆಗ್ ಕಾಡ್ದ ಉಲಾಯಿ ಪೋಯ್ಲೆಕ್ಕ ಅಂಡ್. ಫಸ್ಟಿಗೆ ಪೋನಗ ನಿಕ್ಲೆಗ್ ಒಂಜಿ ಕಾಡ್ದ ಲೆಕ್ಕ ತಿಕ್ಕೊಂಡು ಪಂಡ ಗಾರ್ಡನ್. ಅವಳು ಫುಲ್ ರುದ್ರಾಕ್ಷಿದ ಮರ ಪೂರ ಇತ್ತುಂಡು. ತೂವೊಲಿ ನಿಕುಲು ಮಲ್ಲ ಮಲ್ಲ ಮರಕುಲು ಇತ್ತುಂಡು. ಐತ ಮಿತ್ತುರ್ದೇ ನೆಟ್ಟು ಪಾಡ್ದಿತ್ತೇರು. ಮೂಲು ಸುಮಾರು 5,000 ಜಾಸ್ತಿ ಪಕ್ಕಿಲುಂಡು. ಒಂಜೊಂಜಿ ತೂನಗನೆ ಖುಷಿ ಆಪುಂಡು. ಕಲರ್ ಬೊಕ ಐತ ಹೈಟ್ ವೆಯ್ಟ್ ಪೂರ ಅವೆನ್ ಪೂರ ತೂನಗ ಮಸ್ತ್ ಖುಷಿ ಆಪುಂಡು. ಇತ್ತೆ ಎಂಕುಲು ಉಲಾಯಿ ಪೋನಗ ಸ್ಟ್ಯಾಚೂಸ್ ಉಂಡು ಪಕ್ಕಿಲೇನ, ಬೊಕ ಮಂಟಪ, ಅಂಚೆನೆ ಮಲ್ಲ ಮಲ್ಲ ಕಂಬಲು ಪೂರ ಉಂಡು. ಅವೆನ್ ಪೂರ ತೂವೊಂದೇ ಯಾನ್ ವೀಡಿಯೋ ಮಲ್ತೊಂದೇ ಪೋಂತೆ. ಮೂಲು ಗಿಳಿಕುಲೇನ ಉದ್ಯಾನವನ ಅತ್ತಂದೆ ಪೆಟ್ಟಾತಿನ ಪಂಡ ಇಂಜುರಿ ಆತಿನ ಗಿಳಿಕುಲೆಗ್ ಟ್ರೀಟ್ಮೆಂಟ್ಲ ಸ್ವಾಮೀಜಿಯೇ ಕೊರ್ಪೇರು. ಬೊಕ್ಕ ಶುಕವನ ಅತ ಉಲಾಯಿಡ್ ಪಂಡ ಕೇಜ್ಡ್ ಪೂರ ದೀತಿರ್ತುಲೆ ಪಕ್ಕಿಲೇನು. ಬೊಕ್ಕ ಮಲ್ಲ ಮಲ್ಲ ಪಕ್ಕಿಲು ಉಂಡು ಉಲಾಯಿಡ್. ಐತ ಉಲಾಯಿಡ್ ಪೋಡಂಡ ಎಂಕ್ಲೆಗ್ ಮೊಬೈಲ್ಡ್ ಫೋಟೋ ಪೂರ ದೆಪ್ಪರಿಜ್ಜಿ. ಪಂಡ ಮೊಬೈಲ್ದ ವಿಕಿರಣ ಉಂಡತೆ ಅವು ಪೂರ ಪಕ್ಕಿಲೆಗು ಹಾನಿ ಆಪುಂಡು. ಅವಳು ಫೋಟೋ ಪೂರ ದೆಪ್ಪರಿಜ್ಜಿ. ಶುಕವನದ ಉಲಾಯಿಡ್ ಎಲ್ಲೆಲ್ಲಿಯ ಗಿಳಿಕುಲೇನು ಪತ್ತೊಂದು ಫೋಟೋ ಪೂರ ದೆಪ್ಪುವೆರು. ಐಕೊಂಜಿ 200 ರೂಪಾಯಿ ಕೊರೊಡು. ಮಲ್ಲ ಮಲ್ಲ ಬೇತೆ ಬೇತೆ ದೇಶದ ಗಿಳಿ ಉಂಡು ತುಲೆ ಪೊರ್ಲು ಪೊರ್ಲುದ ಅವೆನ್ ಪೂರ ಪತ್ತದ ಫೋಟೋ ದೆಪ್ಪೊಡಾಣ ಒಂಜಿ 300 ರೂಪಾಯಿ ಕೊರೊಡು. ಅವಳ ದೆಪ್ಪುಲಿ ಮಸ್ತ್ ಖುಷಿ ಆಪುಂಡು. ಕಲರ್ ಕಲರ್ದ ಗಿಳಿಕುಲು ಉಂಡು. ಅವಳು ತೂವಂದಿನ ಪೂರ ಗಿಳಿಕುಲು ಇತ್ತ. ಅಂಚೆನೆ ಒಂದು ಗಿನ್ನಿಸ್ ವರ್ಲ್ಡ್ ರೆಕಾರ್ಡ್ಗ್ ಸೇರ್ದುಂಡು. ಎಂಕಂತೂ ಪಕ್ಷಿ ಲೋಕಗೆ ಪೋಯ್ಲೆಕ್ಕ ಆತುಂಡು. ಆತು ಖುಷಿ ಆಪುಂಡು. ಬೊಕ ಜೋಕ್ಲೆಗ್ ಪೂರ ಏತ್ ಖುಷಿ ಆವು. ಆತೆ ನಿಕುಲು ಅವರ ಪುರ್ಸೊತ್ ಮಲ್ತ್ ಬಲೆ ತುಲೆ. ಇತ್ತೆ ಯಾನ್ ಉಲಾಯಿ ಪೋಂದೆ ಉಲ್ಲೆ. ಶುಕವನದ ಮೂಲು ಪೂರ ಸೆಲೆಬ್ರಿಟಿ ನಕಲ್ನೊಟ್ಟಿಗೆ ದೆತ್ತಿನ ಫೋಟೋ ಪೂರ ಪಾಡ್ದಿತ್ತೇರು. ಅಂಚೆನೆ ಎಂಕುಲ್ಲ ಒಂಜಿ 300 ರೂಪಾಯಿ ಕೊರ್ದು ಫೋಟೋ ದೆತೊಂಡ ಜೀವನದ ಒಂಜಿ ಎಲ್ಲಿಯ ಸಂತೋಷನ್ ಮಿಸ್ ಮಲ್ಪೆರೆ ಬಲ್ಲೆತಿ. ಅಂಚಾದ್ ಮೂಲು ಬೇತೆ ಬೇತೆ ದೇಶದ ಗಿಳಿಕುಲು ಪೂರ ಉಂಡು. Malaysia, Canada, Indonesia colour combination ಪೂರ ತೂಂಡೊಂಡತೆ ಪಕ್ಕಿಲೇನ. ಬಾರಿ ಖುಷಿ ಆಪುಂಡು. ನಿಕ್ಲೆಲ ಅವರ ಪುರ್ಸೊತ್ ಮಲ್ ದೂಲೆ. ಎಂಕುಲು ಪೂರ ತೂದಿತ್ತೆ ಪಿದೈ ಬರೋಂದುಲ್ಲ. ಎದುರುಡು ಒಂಜಿ ಬೋನ್ಸಾಯಿ ಗಾರ್ಡನ್ ಉಂಡು. ಕಿಷ್ಕಿಂದ ಮೂಲಿಕಾ ಬೋನ್ಸಾಯಿ ಗಾರ್ಡನ್ ಉಂಡು. ಐಕು ಒಂಜಿ 25 ರೂಪಾಯಿದ ಟಿಕೆಟ್ ಮಲ್ಪೊಡು. ಟಿಕೆಟ್ ಮಲ್ತದಿತ್ತೆ ಉಲಾಯಿ ಪೋಂದುಲ್ಲ ಎಂಕುಲು. ಬೋನ್ಸಾಯಿ ಗಾರ್ಡನ್ ಪಂಡ ಮಲ್ಲ ಮಲ್ಲ ದೈಕುಲೇನು ಎಲ್ಲಿಯ ಚಟ್ಟಿಡ್ ಪಾಟುಡ್ ಬುಲೆಪಾವುನು. ಅವೆನ್ ತೂಯೆರ್ನೆ ಮಸ್ತ್ ಖುಷಿ ಆಪುಂಡು. ಮಸ್ತ್ ಬಂಗ ಅವು ಬುಲೆಪಾಯರ ಪೂರ. ಆಂಡಲ ಒಂದೇನು ಪೂರ ತೂನಗುಂಡತೆ ಎಂಕಂತೂ ಪಿರ ಬರೆಯರೇನೆ ಮನಸ್ಸಾಯ್ಜಿ. ಮಸ್ತ್ ಮಸ್ತ್ ಖುಷಿ ಆತುಂಡು. ಬೋನ್ಸಾಯಿ ಗಾರ್ಡನ್ 4 ಭಾಗ ಮಲ್ತಿತ್ತೇರು. ರಾಶಿವನ, ನಕ್ಷತ್ರವನ, ರಾಘವನ, ಸಪ್ತಋಷಿವನ ಪಂಡದು. ಮೂಲು ಒಂಜೊಂಜಿ ಡೇಟ್ ಆಫ್ ಬರ್ತ್ಗ್ ಒಂಜೊಂಜಿ ದೈಕುಲು ಇತ್ತ. ಪಂಡ ನಿಕಲ್ನ ವಾ ಡೇಟ್ ಆಫ್ ಬರ್ತ್ ಬರ್ಪುಂಡು ತುಲೆ ಐತ ಡೇಟ್ ಆಫ್ ಬರ್ತ್ ತೂಂಡ ನಿಕಲ್ನ ರಾಶಿ ವಾ ವೃಕ್ಷ ಪೂರೆನ್ಲ ತಿರ್ತು ಪಾಡ್ದಿತ್ತೇರು ಬೋರ್ಡುಡು. ಬೊಕ ಒಂಜೊಂಜಿ ದೈತ ಪುದರ್ ಐತ ಏಜ್ ಅವೆನ್ಲ ಐಟ್ ಮೆನ್ಷನ್ ಮಲ್ತಿದ್ದೆ ಇತ್ತೆರ್ ಅವೆನ್ ಪೂರ ತೂಯೆರೆ ಮಸ್ತ್ ಖುಷಿ ಆಂಡ್ ತೂಲೆ ವಾ ಒಂಜಿ ಶೇಪ್ಡ್ಲ ಮಲ್ಲ ಮಲ್ಲ ದೈಕುಲೇನಿ ಎಲ್ಲಿ ಎಲ್ಲಿಯ ಮಲ್ತದು ಎಂಚ ಬುಲೆಪವರೊಂದು ತೂನಗನೆ ಖುಷಿ ಆವೊಂತುಂಡು ಎಂಕಂತೂ ಮಸ್ತ್ ಖುಷಿ ಆದಿತ್ತುಂಡು ಸತ್ಯ ಪನ್ಪೆಯಾನ ಪನ್ಯಾರೆ ಆಪುಜಿ ಆತ್ ಖುಷಿ ಆದಿತ್ತುಂಡು ನಿಕುಲಿತ್ತೆ ಪೂರ ಬೊನ್ಸಾಯಿ ದೈಕುಲೇನು ತೂವೊಂದೆ ಪೋಲೆ ಮೂಲು ಆಲದ ಮರ ಪುಲಿತ ಮರ ಬಾರೆ ಪೂರ ಇತ್ತುಂಡು ತೂನಗನೆ ಮಸ್ತ್ ಖುಷಿ ಆವೊಂತುಂಡು ಮಲ್ಲ ಮಲ್ಲ ಮರಕುಲು ಅವೆನ್ ಏತ್ ಎಲ್ಯಡ್ ಸಾಂಕುದೇರ್ ತೂಲೆ ಆಂಡಲ ಮಸ್ತ್ ನೀಟ್ ಉಂಡು ಐಕ್ ಎಂಚ ಫುಡ್ ಕೊರ್ಪೆರ್ ಅಂದ್ ಗೊತ್ತಿಜ್ಜಿ ಆಂಡಲ ಫುಲ್ ಗ್ರೀನ್ ಗ್ರೀನ್ ಒವ್ವ ಒಂಜಿ ಲೋಕೋಗ್ ಬತ್ತಿಲೆಕ್ಕನೆ ಆತುಂಡುಂದು ಎಂಕಂದ್ ಮಸ್ತ್ ಖುಷಿ ಆಂಡ್ ಸತ್ಯ ಪನ್ಪೆಯಾನ್ ತೂಲೆ ಎಲ್ಯ ಟ್ರೇಟ್ ಪೂರ ಮಲ್ಲ ಮಲ್ಲ ಮರನ್ ನೆಡ್ತೇರ್ ಐಟ್ ಮಣ್ಣುಲ ಆತ್ ಇಜ್ಜಿ ಆಂಡಲ ಏತ್ ಶೋಕು ಇತ್ತುಂಡು ಗೊತ್ತುಂಡೆ ಒಂಜಿ ವರ್ಷಕ್ಕೆ 365 ದಿನ ಆತ್ ದಿನ ತಲ ದೈಕುಲು ಉಂಡು ಪಂಡ ಪ್ರತಿ ಒಂಜಿ ಮನುಷ್ಯನ ಬರ್ತ್ ಡೇಟ್ ಒಂಜೊಂಜಿ ದಿನ ಉಪ್ಪುಂಡು ಐಕ್ ತಕ್ಕಂತೆ ಒಂಜೊಂಜಿ ದೈಲ ಇತ್ತುಂಡು ದೈಯತ್ತು ಮರಲ ಇತ್ತುಂಡು ಅಪಗ 365 ಎಂಚಲ ಉಪ್ಪೊಡು ಇತ್ತೆ ಮೂಲು ಕಮಲ ಬೊಕ ನೈದಿಲ ಕೊಳ ಕೊಳ ಪಂಡದುಂಡು ಅವೆನ್ ಪೂರ ತೂಯೆರೆ ಪುರ್ಸೊತ್ತು ಇತ್ತಿಜಿ ಪಂಡ ಪದ್ರಾಡರೆ ಅನಗ ವಾಚ್ಮ್ಯಾನ್ ವಿಸಿಲ್ ಪಾಡೊಂತೆ ಪೊರ್ತಾಂಡ್ ಮೇಡಮ್ ಪೊರ್ತಾಂಡ್ ಅಂದ್ ಅಂಚ ಅದು ಬೇಗ ಬೇಗ ಯಾನ್ ವೀಡಿಯೋ ಮಲ್ತೊಂತೆ ನಿಕುಲ್ಲ ತೂವೊಂದೇ ಪೋಲೆ ಯಾನ್ ದಾದ ಪಾತೆರೊಡೊಂದೇ ಗೊತ್ತಾಪುಜಿ ನೆಟ್ ನಿಕ್ಲೆಗ್ ಇಂಟ್ರೆಸ್ಟ್ ಇತ್ತುಂಡ ಒಂದೇನು ನಿಕುಲು ತೂದೇ ತೂಪರ್ ತೂಲೆ ಒಂಜೊಂಜಿ ಕಾಂಡ ಉಂಡು ತೂಲೆ ಬೇರ್ ಪೂರ ಎಂಚ ಬೈದುಂಡು ಎಂಕಂತೂ ಬೊನ್ಸಾಯಿ ಪಂಡ ಮಸ್ತ್ ಇಷ್ಟ ಎನ್ನಡಲ ಒಂಜಿ ರಡ್ಡ್ ಮೂಜಿ ಉಂಡು ಅಂಚೆನೆ ಮೂಲು ಜೇಡ್ಲ ಮಸ್ತ್ ಇತ್ತುಂಡು ಎನ್ನ ರಾಶಿದಲ ದೈ ಉಂಡು ಐತಲ ಫೋಟೋ ದೈದೆ ಯಾನ್ ತೂಪವೆ ನಿಕ್ಲೆಗ್ಲ ತೂಲೆ ಏತ್ ರಾಕ್ಡ್ ಪೂರ ದೈ ನಡ್ತೇರ್ ಸುಮಾರು ಒಂದು 2 ಎಕರೆ ಜಾಗ ಇತ್ತುಂಡು ಅಂದ್ ಸರಿ ಗೊತ್ತಿಜಿ ಪಂಡೇರ್ ಅವ್ಲು ಆತ್ ತೂನಗ ಏತ್ ಪೊರ್ತಾವ್ ನಿಕುಲು ಎನ್ನುಲೆ ಒಂದೊಂಜಿ ಬೋಗನ್ ವಿಲ್ಲದ ದೈ ತೂಲೆ ತೂಲೆ ಅನಿತೇಶ್ ಗಾರ್ಡನ್ ಡೆ ಉಲ್ಲೆ ಇಂಚ ತೋಜುಂಡು ಪೂರ ಎಂಕಂತೂ ಮಸ್ತ್ ಖುಷಿ ಆಂಡ್ ಒವೆನ್ ದೆಪ್ಪುನುಂದಾಯಿಜಿ ಒಂದೊಂಜಿ ಜೇಡ್ದ ದೈ ನಿಕುಲು ಒಂಚೂರು ತೂವೊಂದೇ ಪೋಲೆ ಅಂಚನೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಲೈಕ್ ಕೊರ್ರೆ ಮರೆಪುಚಿ ಕಮೆಂಟ್ ಪಾಡೊಡೆ ಎನ್ನ ವ್ಲಾಗ್ ತೂಪುನೆಕ್ ದುಂಬು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಒಂದು ಆಕ್ಯುಪಂಕ್ಚರ್ ಪಾತಂದು ಮಲ್ತುದೆರ್ ಪಂಡ ಚಪ್ಪಲ್ ಪೂರ ಪಿದೈದಿದ್ ಖಾಲಿ ಕಾರ್ಡೆ ನಡತೊಂದು ಉಲಾಯಿ ಪೋಯೆರೆ ಅವ್ಲೆ ಒಂಜಿ ಗುಡಿತ ಲೆಕ್ಕ ಮಲ್ತಿದ್ರು ಐತ ಉಲಾಯಿಲ ಪೋಲಿ ತುಲೆ ಯಾನ್ ಪೋಂದೆ ಉಲ್ಲೆ ಉಲಾಯಿಡ್ ಪೂರ ತೂನಗ ಪೊರ್ತು ಪೋಯಿನನೆ ಗೊತ್ತಾಯಿಜಿ ಎಂಕ್ ಈ ಮರಟ್ಲ ತುಲೆ ಪೂ ಆತಿನಿ ಒಂದೊಂಜಿ ತುಲೆ ಪುಲಿತ ಮರ ಪುಲಿಲ ಆದಿತ್ತುನು ಇಲ್ಲಿಲ್ಯ ಕಾಂಡ ಪೂರ ತುಲೆ ಏತ್ ತೋರ ಉಂಡು ಮೂಲು ತುಲೆ ಜುಲೈ ಪಾಡ್ಲೆಕ ಪ್ರತಿ ತಿಂಗೊಲ್ದಲ ಏತ್ 30 ದಿನ ಇಜಿನ 31 ದಿನ ಆಯ್ತಾ ಪ್ರತಿಯೊಂಜಿ ದೈಲ ಇತ್ತುಂಡು ದೈಯತ್ತು ಮರಕುಲ್ಲ ಇತ್ತುಂಡು ಒಂದು ರಾಮಶಿಲೆಯ ಪಂಡದ ಪಂಡ ರಾಮ ಸೇತುವೆ ಕಟ್ಟನಗ ಇತ್ತಿನ ಕಲ್ಲೊಂದು ಅವೆನ್ ತುಲೆ ನೀರುಡು ಪಾಡ್ದಿತ್ತೆರ್ ಅವ್ನು ತೇಲೊಂದೇ ಉಂಡು ಅವೆನ್ ಮೂಲು ತೂಯೆರೆ ವಿಶೇಷ ಅಂಚೆನೆ ಬೋಗನ್ವಿಲ್ಲದ ಪೂ ತುಲೆ ಏತಾತುಂಡು ಉಂದೆನ್ನ ಡೇಟ್ ಆಫ್ ಬರ್ತ್ ದ ಮರ ಬಾರೆ ತುಲೆ ಪೊರ್ಲುಂಡತೆ ಅಂಚೆನೆ ಮಾತೆನ್ಲ ನಿಕ್ಲೆಗ್ ತೂಪಾಯೆರೆ ಆಯ್ಜಿ ಪಂಡ ಮಸ್ತ್ ಉದ್ದ ಆಪುಂಡು ಎನ್ನ ವ್ಲೋಗ್. ಅಂಚಾದ್ ಬೋಡಾಯಿನ ಮಾತ್ರ ಯಾನ್ ತೂಪಾದೆ. ನಿಕ್ಲೆಗ್ಲ ಖುಷಿ ಆದುಪ್ಪು. ಅಂಚೆನೆ ಒರ ಪುರ್ಸೊತ್ ಮಲ್ತದ ಇಡೆ ಬಲೆ ತೂಲೆ ನಿಕ್ಲ ಖುಷಿ ಆಪರ್. ಈ ವ್ಲೋಗುಡು ಯಾನ್ ಶುಕವನಲ ಬೊನ್ಸಾಯಿ ಗಾರ್ಡನ್ಲ ಪಾಡ್ದೆ. ಕುಡೊಂಜಿ ವಿಡಿಯೋಡು ಯಾನ್ ಮ್ಯೂಸಿಯಂಲ ದೇವಾಲಯನ್ಲ ಪಾಡೊನ್ವೆ. ಯಾನ್ ತೂದ್ ಪಿದಾಯಿ ಬನ್ನಗ ಹಾರ್ಸ್ ರೈಡಿಂಗ್ ಮಲ್ತೊಂತಿರೇರ. ಅಂಚೆನೆ ಈ ವ್ಲೋಗ್ ನಿಕ್ಲೆಗ್ ಪೂರ ಇಷ್ಟ ಆದುಪ್ಪು ಪಂಡ್ದ್ ಯಾನ್. ಅಂಚೆನೆ ಮಾತೆರೆಗ್ಲ ಶೇರ್ ಮಲ್ಪುಲೆ. ಕುಡೊಂಜಿ ಪೊಸತೊಂಜಿ ವ್ಲೋಗ್ ಯಾನ್ ತಿಕ್ಕುವೆ. ತೂಯಿನೆಕ್ ಮಸ್ತ್ thanks. ಸೊಲ್ಮೆಲು.